ಅರಗುತ್ತ ನಿನ್ನ ಭಕ್ತರವು
ಪ್ರಾರ್ಥನೆ ಒಂದು ಈ ಮಣ್ಣದ ಆರಾಧನೆ ಮಲ್ತೊಂದು ಬತ್ತಿನ ಚಿತ್ರ ಅಪ್ಪೆ ಜಗನ್ಮಾತ ವನದುರ್ಗಾದೇವಿ ಅಯ್ಯಪ್ಪ ಸ್ವಾಮಿ ಮಹಾಗಣಪತಿ ಸುಬ್ರಹ್ಮಣ್ಯ ದೇವರು ಅವೇ ರೀತಿಡ್ ನಮೈನಿ ಆರಾಧನೆ ಮಲ್ತೊಂದು ಬತ್ತಿನ ಚಿತ್ರ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣುರೂಪಿಣಿ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯ ಅಶ್ವತ್ಥಾಘಟ್ಟ ಸಾನ್ನಿಧ್ಯ ಬೆತ್ತರದವಾದ ಆ ಶನಿದೇವರನ ಕಲಶ ಮಧ್ಯಡೆ ಭಾವಚಿತ್ರ ಮಧ್ಯಡೆ ಸ್ವಸ್ತಿಕಾ ಮಧ್ಯಡೆ ಗುರುಮಹಾಗಣಪತಿ ದೇವರನ ದೀಪ ಮಧ್ಯಡಪ್ಪ ಜಗನ್ಮಾತೆ ದುರ್ಗಾ ಪರಮೇಶ್ವರನ ಪ್ರಾರ್ಥನೆ ಮಲ್ತೊಂದು ನಮನಮ್ಮಿನಂಚಿತ್ತಿನ ದೈವದೇವರನ ಪುರ ಮನಸ್ಸಿನ ಭಕ್ತಿಡ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಮಾತೈನೇ ಅಶ್ವತ್ಥಾಘಟ್ಟ ಸಾನ್ನಿಧ್ಯಡ್ ಪತ್ತಪ್ಪೆ ಜೋಕುಲನ್ನು ಆಂಡಲ ದೇವರನ್ನ ನಡಿಟ್ಟು ಒಂಜಪ್ಪೆ ಜೋಕುಲ್ಲೆಕ ನಿಖಲ್ ವಾ ಇಚ್ಛ ಸಂಕಲ್ಪದ ಇದು ಆ ದೇವರಿಗೆ ಶನಿದೇವರನ ಪೂಜೆನ ಕಟ್ಟಾದರ ಐತ ಪರಿಪೂರ್ಣವಾನಂಚಿತ್ತಿನ ಫಲ ದಿಕ್ಕೊಡಂದಿತ್ತು ನಾಂಡ ದೇವರಡ ಕಡೇ ಕಾಲಡು ಭಕ್ತಿಡು ಪ್ರಾರ್ಥನೆ ಮಲ್ತನೊಡಿಗೆ ಎಂಚಾಂದು ಕೆಂಡ ನಿಖಲ್ನ ಕೈಟು ಕೊರ್ನಂಚಿತ್ತಿನ ಅಕ್ಷತೆ ಆ ಅಕ್ಷತೆನ ಹೃದಯ ಭಾಗಡದಿ ಒಂದು ಆ ಪರಮಾತ್ಮಡು ನಮ್ಮ ನೇರವಾದ ಬಣ್ಣನೊಡಿಗೆ ಅವು ಎಂಚಾಂದಕ್ಕೆ ಎನ್ನಗ ದೇವರಿಗೆ ಒಟ್ಟು 14 ವಿಧಟ್ಟು ಪೂಜಾರ್ಪಿತ ಆಪುಣಿಗೆ ಪಂಚೋಪಚಾರ ಷೋಡಶೋಪಚಾರ ಸರ್ವೋಪಚಾರ ಮನೋಪಚಾರ ಪನ್ಪುರಂಚಿತ್ತಿನ ಪೂಜೆ ಆ 15ನೇ ಪೂಜೆ ಒಂದಕ್ಕೆ ಎನ್ನಗ ದೇವರ ಆರ್ನ ಭಾವಚಿತ್ರಡು ಆ ರೀತಿ ಉಳ್ಳರ ಆ ಪ್ರಸನ್ನ ಕಾಲುಡುಪ್ಪುನಂಚಿತ್ತಿನ ಪೊಡ್ತುಡು ಆರಿಗೆ ಬೆಳಗೈನಂಚಿತ್ತಿನ ಮಹಾಮಂಗಳಾರತಿ 14ನೇ ಪೂಜೆ ಒಂದಕ್ಕೆ ಎನ್ನಗ ನಿಖಲ್ನ ಕೈಟುಕುರ್ನಂಚಿತ್ತಿನ ಅಕ್ಷತೆನೆ ಹೃದಯ ಭಾಗಡು ದೀವೊಂದು ಭಕ್ತಿಡು ನಿಖಲು ವಾ ವಿಚಾರಡು ನಿಖಲು ಪೂಜೆನ ಸಂದೈತ ಮಲ್ದರ ಅವಿತ ಫಲ ತಿಕ್ಕೊಡು ನಾಂಡ ಆ ದೇವರಡ ಆ ಪೊಡ್ತುಡು ಆ ಪನುಡಿಗೆ ಅವೇ ರೀತಿ ನಿಖಲು ಕೊರ್ನಂಚಿತ್ತಿನ ಪೂಜೆದ ಜೋಕ್ಲಿಡ್ದು ಬತ್ತಿನ ಎಲ್ಪ ಪ್ರಯದ ಮಾನವೇರೆ ಮುಟ್ಟ ಆ ಪರಮಾತ್ಮೆ ಶನಿದೇವರನ ದಾದಪುರ ದೋಷದ ಬಾಲಪುರ ತಿಕ್ಕುಣೊಂದು ಪನ್ಪನ ವಿಚಾರಡು ಆ ಕಥೆತ್ತ ಮುಖಾಂತರವಾದ ನಮಕ್ ಮಾತಿರೆಗಳು ತೆರೆದುಂಡು ದಯಗಿಂದ ಕೊನ್ನಾಗ ಒಂಜಿ ಅಪ್ಪೆ ಒರ್ಂಬ ತಿಂಗಳು ಬಂಜಿಡ್ದು ಇದು ಒರ್ಂಬ ಗಲಿಗಿಡನವನ ಭೂಮಿಗೆ ಜನನಾದ ಕೊರ್ನಂಚಿತ್ತಿನ ಪೊಡ್ತುಡು ಪ್ರತಿ ಒಂಜಿ ಮನುಷ್ಯ ಮಾನವಾಗಿಲ ಆಗ ಜನ್ಮ ನಕ್ಷತ್ರ ಜನ್ಮಜಾತಕ ಪನ್ಪಿನ ಒಪ್ಪುಣಿಗೆ ಆ ಜನ್ಮ ನಕ್ಷತ್ರ ಜನ್ಮಜಾತಗಡ್ ಪ್ರಥಮಡ್ ಬಾಧಿಪವನಂಚಿತ್ತಿನ ಗ್ರಾಚಾರದ ದೋಷ ಒಂದಿಗೆ ಎನ್ನಗ ನಮ್ಮ ಮಾತೆರ್ಲ ಪನ್ಪ ನಿಕ್ಕು ಶನಿ ಪತ್ತದನ್ನು ಪನ್ಪನಂಚಿತ್ತಿನ ವಿಚಾರ ಆಂಡ ಶನಿ ಎಂಚ ಪತ್ತನೊಂದಕ್ಕೆ ಎನ್ನಗ ನಮ್ಮ ಗ್ರಹಗತಿ ಹಾಳ ಒಂದು ಬನ್ನಗ ಶನಿನ ಪ್ರಭಾವ ನಮಕ್ ಜಾಸ್ತಿ ಆದ ಪೋಪುಂಡು ಅಂಚಿತ್ತಿನ ಪೊಡ್ತುಗಳಿಗೆಡೆ ನಮ್ಮ ಪೋಪುನದಾದಂದಕ್ಕೆ ಎನ್ನಗ ಕ್ಷೇತ್ರ ಸಾನ್ನಿಧ್ಯಕ್ಕೆ ಜ್ಯೋತಿಷ ಪ್ರಕಾರವಾದ ಚಿಂತನೆ ಮಲ್ತೊಂದು ಬರ್ಪ ಅಲ್ಪ ಚಿಂತನೆ ಬನ್ನಗ ನಿಕ್ಲಿಗೆ ಶನಿದೇವರನ ಬಾಧಕೊಂಡು ಶನಿ ಪೂಜೆನ ಕಟ್ಟಾವೊಂದು ಬಲೆ ಬಂಚಿತ್ತಿನ ವಿಚಾರನ ಜೋಯಿಷರು ಪಣಂದು ಬರ್ಪೇರು ಅವೇ ರೀತಿ ನಮ್ಮ ಭಕ್ತಿನ ದೀದು ಜೋಕ್ಲಿಗೆ ಒಬ್ಬೇ ತರಹದ ದೋಷಗಳು ಬರಿಯರ ಬಲ್ಲಿ ಎಂಕ್ಲಿಗಳ ಆರೋಗ್ಯದ ವ್ಯತ್ಯಾಸಗಳು ಬರಿಯರ ಬಲ್ಲಿ ಬಂದ ಉದ್ದೇಶವನ್ನದಿ ಒಂದು ಇನ್ನಿತ ಈ ನಮ್ಮ ಪುಣ್ಯದ ನಡೆಯನಂಚಿತ್ತಿನ ಮಾಡೂರದ ಪುಣ್ಯದ ನಡೆಟ್ಟು ನಮ್ಮ ಮಲ್ತೊಂದು ಬಂಚಿತ್ತಿನ ಶನಿ ಪೂಜೆನ ಆ ದೇವರ ಪರ್ವತೋಪಾದಿರ ಸ್ವೀಕಾರಣ ಮಲ್ಪ ಒಂದು ನಮಕ್ ಮಾತೆರೆಗಳ ದೇವರ ಶನಿದೇವರ ಅನುಗ್ರಹಣ ಮಲ್ಪೋಡು ಆಯುಷ್ಯವನ್ನು ಪ್ರಾಪ್ತಿ ಮಲ್ಪೋಡು ಜೋಕ್ಲಿಗೆ ವಿದ್ಯಾಬುದ್ಧಿನ ಜ್ಞಾನವನ್ನು ವೃದ್ಧಿ ಮಲ್ಪೋಡು ಸಂಪತ್ತಿನ ಲಕ್ಷ್ಮಿಯಾದ ಅನುಗ್ರಹ ಮಲ್ಪೋಡು ಬಂದ ಉದ್ದೇಶವನ್ನದಿ ಒಂದು ಮಾಂಗಲ್ಯರಿಗೆ ದೀರ್ಘವಾಯನಂಚಿತ್ತಿನ ಕೆಕ್ಕಿಲ್ಲ ಕರಿಮಣಿ ಕೈತ ಕಾಜಿ ಮೂಂಕುದ ಮುತ್ತೇಶಿ ಕಾರ್ದ ಕಾರಂಗಿಲನ್ನು ಒರಿತು ಕೊಡದು ಶನಿದೇವರನ ಉಭಯತರದ ಬಾಧಕ್ಕೆಜ್ಜಿಗೆ ಈ ಮನ್ನಗೆ ಬತ್ತದ ನಿಖಲ ಕಟ್ಟೈನಂಚಿತ್ತಿನ ಪೂಜೆದ ಪುಣ್ಯದ ಫಲ ನಿಖಲಿಗೆ ಖಂಡಿತವಾದ ದೇವರ ಅನುಗ್ರಹ ಮಲ್ತರಿಗೆ ಅಂತ ಪನಪಾದ ಕೊಡದು ನಮ್ಮ ಮಾತೆಲೆನಿ ಪತ್ತಪ್ಪ ಜೋಕುಲನಾಡ ಆ ದೇವರನ್ನ ನಡೆಟ್ಟು ಒಂಜಪ್ಪ ಜೋಕುಲಕ ನಿಖಲಿಗೆ ಕೊರ್ನಂಚಿತ್ತಿನ ಅಕ್ಷತೆನ ಭಕ್ತಿಡು ಪ್ರಾರ್ಥನೆ ಮಲ್ತದೆ ತರಿಣ ತಗ್ಗಾದೆ ಬೆರಿಣ ಬಗ್ಗಾದೆ ಆ ಪರಮಾತ್ಮನ ಮುಂಭಾಗಡು ಪಂಡದು ಆ ದೇವರಿಗೆ ಮಾತ್ರ ನಮ್ಮ ಕೃತಾರ್ಥರಾವಡು ಪಂಡದೆ ಅವನ ಮಾತ್ರ ಭಕ್ತಿರಡ ಇತ್ತು ಭಕ್ತಿಯ ಪ್ರಾರ್ಥನೆ ಓಂ ಮಂತ್ರ ಹೀನಂ ಕ್ರಿಯಾ ಹೀನಂ ಭಕ್ತಿ ಹೀನಂ ಜನಾರ್ದನ ಯತ್ವೋ ಜಿದಮ್ಮಯ ದೇವಂಬರಿ ಗೋರ್ಮ ಶನಿದೇವರ ವಾದಾವರಣಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ. ದೇವರ ಕ್ಷಮನೆ ಕೊಟ್ಟು ಮಲ್ತಿನ ಪೂಜೆದ ಪುಣ್ಯದ ಫಲನ ಸೇರಿದ ಮಾತ್ರ ಸರ್ವಭಕ್ತರಿಗೆ शंभो शंकर साम सदा
ಹೊರಡೆ ಬಂದ ಸಿಡಿದೇನಂತ ಸಾಣಿ ತಿದ್ದೊಡೆ ಬರ್ತೀನಿ ಸರ್